ಸೌಂಡ್ ಲೈಟ್ ಅವ್ ದುಂಬೆ ರೆಡಿ. ಈ ಸರ್ತಿ ಕಲಾ ಪೊಡಿ ಪೊಡಿ. ಬರಡು ಬಿಸಿಲು ಜೋರು ಪಲ್ಲೆ ನಕಾನೆ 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 ಪುಲ್ಲಮದ ಬಂದೋಡು ಮೊಟ್ಟೆ ದೋಸೆಗೆ ಭಯನದ ಕುಪ್ಪಿ ತೊಟ್ಟು ಕೋರಿ. ಹಲೋ ಹಾಯ್ ನಮಸ್ಕಾರ ಫ್ರೆಂಡ್ಸ್, ಯಾನಿಕ್ಲ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್ಬದ್ದು ನಮ್ಮ ಇನಿ ಭಾರತ್ ಮಾಲ್ದ ಬಿಗ್ ಸಿನಿಮಾಡುಲ್ಲ ಇನಿ 2025 ಫಸ್ಟ್ ದ ಮೂವಿ ಫಸ್ಟ್ ದ ಚಿತ್ರ ಅವೇ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಇನಿ ಪ್ರೀಮಿಯರ್ ಶೋ ನಡಪೆರಂಡು ಐತ ಪ್ರೀಮಿಯರ್ ಶೋಗೆ ನಮ್ಮ ಬೈದ ಬಲೆ ನಮ್ಮಲ ಪ್ರೀಮಿಯರ್ ಶೋ ತೂಕ ಅಂಚನೆ ಜನಕ್ಕಲ್ನ ಅಭಿಪ್ರಾಯ ಎಂಚೊಂಡೊಂದು ಕೇನ್ಗ ಬಲೆ ಮೂವಿ ತೂದು ನಮ್ಮ ಐತ ಬೊಕ್ಕ ಡೈರೆಕ್ಟರ್ ಅವಡು ಪ್ರೊಡ್ಯೂಸರ್ ಆಕಲ್ದಲ್ಲ ಪಾತಿರ್ದು ಬರ್ಕ ಬಲೆ ಪೊಯ್ ಅಂದು ಮಾತ್ರ ಮೇಕಪ್ ಲಲಿತಗಲ್ಲ ಅಲ್ಲೇ ಸೌಂಡ್ ದಾರ ಪಿರೋಡಲ್ಲಿ ಆನಂದಣ್ಣ ಇನಿ ನಮ್ಮ ಪ್ರೀಮಿಯರ್ ಶೋಗೆ ಬೈದ ಇನ್ನೊಂದು ಪ್ರೀಮಿಯರ್ ಶೋದ ಅಭಿಪ್ರಾಯದ ಅದೇ ಇವಾಗ ಜನಕ್ಕೆ ಗೆಂಚಿನ ಅನ್ಪನಲ್ಲಿರಿ ಅಂದ್ ಇನಿ ನಮ್ಮ ಭಾರತ್ ಮಾಲ್ಡ್ ಪ್ರೀಮಿಯರ್ ಶೋ ಆವೊಂದುಂಡು ನಿಕ್ಲೆ ಗೊತ್ತಿತ್ತಿಲ್ಲಕನೆ ಲಾಸ್ಟ್ ವಾರಡು ನಮ್ಮ ದುಬೈಡ್ 14 ಸೆಂಟರ್ಡ್ ಎಟ್ ಎ ಟೈಮ್ ಒಂಜಿ ದಿನ 24 ಗಂಟೆ ಪ್ರೀಮಿಯರ್ ಶೋ ಮತ್ತು ದಾಖಲೆ ಮಲ್ದಿನ ಗೊತ್ತು ಮಾತಾಡಲು ಗೊತ್ತಿತ್ತು ನಮಗೆ ಅಂಚೆ ಇನಿ ನಮ್ಮ ರಿಲೀಸ್ ಡೇಟ್ಲ ಅನೌನ್ಸ್ಮೆಂಟ್ ಆದ 31ಗೆ ಎಲ್ಲ ಜನವರಿ 31ಗೆ ಅಂಚೆನೆ ಇನಿ ಪ್ರೀಮಿಯರ್ ಶೋ ನಮ್ಮ ಭಾರತ್ ಮಾಲ್ಡ್ ಮತ್ತೊಂದಲ್ಲ ಮೂಜಿ ಸ್ಕ್ರೀನ್ ಪ್ರೀಮಿಯರ್ ಶೋ ಎಟ್ ಎ ಟೈಮ್ ಆವೊಂದುಂಡು. ಸೊ ಜನಕ್ಕಲ್ನ ಅಭಿಪ್ರಾಯ ನಂಗೆ ಕುಡ್ಲದಕ್ಕಲ್ನ ಅಭಿಪ್ರಾಯ ಭಾರಿ ಮುಖ್ಯ ಆದಿಕೊಂಡು ಆಲ್ರೆಡಿ ನಮ್ಮ ದುಬೈ ದಕ್ಕಲ್ನ ಒಂಜಿ ಎಡ್ಡೆ ರಿವ್ಯೂ ಕೊಡ್ತೇವೆ ಭಾರಿ ಶೋಕದ ಫಿಲ್ಮ್ ಕೊಡ್ತಾರೆ ಬಂದು ನಂಗೆ ಇತ್ತೇನೆ ನಮ್ಮನ್ನು ಒಂಜಿ ಭಾರಿ ಒಂಜಿ ಎಡ್ಡೆಡ್ ಹಾಕಲು ನಮಗೆ ಪುಗರ್ತೇನೆ ಕೊಡ್ತೇವೆ. ತುಳು ಪಂಡಿವೆಟ್ಟಿಗೆ ನಿಕ್ಲೆ ಗೊತ್ತುಂಡು ನಮ್ಮ ತುಳುನಾಡು ದಕ್ಕಲಾದಿಪ್ಪಾಡು ಅದನ್ನು ಪಿದೈ ದೇಶೋಡು ಇತ್ತಿನ ತುಳುನಾಡು ದಕ್ಕಲಾದ್ರೆ ಎಡ್ಡೆ ನಮ್ಮ ತುಳು ಫಿಲ್ಮ್ಗೆ ಸಪೋರ್ಟ್ ಕೊಡ್ತಾರೆ ಅಂಚೆ ಅದು ಇನಿತ ನಮ್ಮ ಈ ಒಂದು ಪ್ರೀಮಿಯರ್ ಶೋ ಮಲ್ಲ ಮಟ್ಟ ನಡೆದುಕೊಂಡು. ಸೊ ಅಕ್ಲು ಪೂರ ತೂದಾಯಕ ಹಾಕಲ ದಾದ ರೆಸ್ಪಾನ್ಸ್ ರಿವ್ಯೂ ಬರ್ಕೊಂಡು ಐತ ಮಿತ್ತಡು ಎಲ್ಲ ನಮ್ಮ 31ಗೆ ದಾದ ನಮ್ಮ ವರ್ಲ್ಡ್ ವೈಡ್ ರಿಲೀಸ್ ಮಲ್ತಂದ್ರಲ್ಲ ಆ ರಿಲೀಸ್ ತಪ್ಪಾಗ ನಮಗೆ ಭಾರಿ ಆಯ್ತಾ ಎಫೆಕ್ಟ್ ಅಪ್ಪ ಗೊತ್ತಾಗ ನಂಗೆ ತೀರೆ ನಮ್ಮ ಐತೆ ಆನಂದನೆ ಪಂಡೇರು ಅಂಚೆನಿತ್ತ ನಮ್ಮ ತೂಕ ಬರ್ಪೇರಿತ್ತ ಜನ ಅಕ್ಲನ ಅಭಿಪ್ರಾಯ ಎಲ್ಲ ನಮ್ಮ ತೂಕ 5 ಬೊಕ್ಕ ಇಂಚಿನ ಒಂದು ಬೊಕ್ಕ ಆನಂದ ನಡಕೇನ್ಗ ಮೂವಿ ತೂದಾಯಿ ಬೊಕ್ಕ ಆನಂದ ನಡ ಕುಡೋರಕ್ಕೇನ್ಗ ಪಾತಿರ್ಗ ನಮ್ಮ ಇನಿ ವಿನೀತ್ ಲೋಲ್ಲೇರು ನಮ್ಮ ಮೂವಿದ ಹೀರೋ ಅರ್ಡಲ ಇನಿ ನಮ್ಮ ಪ್ರೀಮಿಯರ್ ಶೋದ ವಿಷಯ ಹಿಡ್ದಾದಂದಕ್ಕೇನ್ಗ ಬೈಕ್ ಸಂದೀಪಣ್ಣ ನಮಸ್ಕಾರ. ಎಲ್ಲ ಕುಡ್ಲ ಕ್ರಿಯೇಟಿವ್ ಹಬ್ ಸಂದೀಪಣ್ಣಗೆ ಭಾರಿ ಆತ್ಮೀಯರು ಐದಕ್ಕ ಅವ ಇನ್ನಿತ್ತ ಪ್ರೀಮಿಯರ್ ಶೋ ದುಬೈ ಪ್ರೀಮಿಯರ್ ಆಂಡ್ ಸೊ ಎಡ್ಡೆ ಪಾಸಿಟಿವ್ ರಿಸಲ್ಟ್ಸ್ ಬೈದನ. ಸೊ ಇತ್ತ ಕುಡ್ಲದ ಪ್ರೀಮಿಯರ್ ಎಂಚ ರಿಸಲ್ಟ್ ಬರ್ಬೋದು ಕಾತೊಂದಿಲ್ಲ. ಸೊ ಆಲ್ಮೋಸ್ಟ್ ಗೊತ್ತು ಎಡ್ಡೆ ಹಾಕೊಂಡು ಬಟ್ ಸ್ಟಿಲ್ ಕುಡ್ಲದಕ್ಕೆ ಒಂಜಿ ಮಸ್ತ್ ಸ್ಪೆಷಲ್ ಅದೇ ಕೈತಾಲ್ ಹಿಡ್ದು ಎಂಚದೆ ತೊಂದರೆ ಐಡ್ದು ಎಡ್ಡೆ ರೆಸ್ಪಾನ್ಸ್ ಬರ್ಬೋದು ಚಾನ್ಸ್ ಉಂಟು ದುಬೈ ಹಿಡ್ದು. ಸೊ ಅಂಚ ವೆಯ್ಟಿಂಗ್ ಅಂತ ನರ್ವಸ್ ಹಾಪುಡು. ಸೊ ಅಲ್ಪಾಕುಲು ಧೈರ್ಯ ಕೊರಿಯೋಡು ಜನಕ್ಕೂ ಅಂಡಿ ಬೊಕ್ಕನೆ ನಮಕ್ಕೆ ನಂಬರ್ ಹಾಪುಡು. ಸೊ ಲಾಸ್ಟ್ ಟೈಮ್ ರಾಸ್ ಸೌಂಡ್ಸ್ ಎಡ್ಡೆ ಆಯ್ತು. ಸೊ ಈ ಸರ್ತಿಲ್ಲ ಎಡ್ಡೆ ಹಾಪುಡು ನಮ್ಮ ಒಂಚು ನಂಬಿಕೆ ದೇವರ ದಯ ಜನಕಲ್ನ ಆಶೀರ್ವಾದ ಬೊಕ ಮಲ್ತಿನ ಬೇಲೆ ಒಂಜಿ ಏಪಲ ಪ್ರತಿಫಲ ತಿಕ್ಕೊಂಡು ಒಂಜಿ ವಿಶ್ವಾಸ ನಮ್ಮ ದುಂಪು ಒಂದಿಲ್ಲ. ನಮ್ಮ ಇಡೀ ಎಂಟೈರ್ ಟೀಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎಡ್ಡೆ ಬೆಂತೇರು ಆ್ಯಂಡ್ ಇನಿಲಂಚೆನೆ ರೋನ್ ಕಾರ್ಪೊರೇಷನ್ ದಾದ ನಮ್ಮ ಈ ಫಿಲ್ಮನ್ನು ಪ್ರೆಸೆಂಟ್ ಮಲ್ತಂದಿಲ್ಲ ರವೊಂಜಿ ಮಲ್ಲ ವಿಷಯ ಎಂಗ್ಲಿಗೆ. ಸೊ ಅಂಚಾದ ಆ ರೀತಿನೇಟ್ ಎಂಗ್ಲಿಗೆ ಮಲ್ಲ ಮಟ್ಟದ ಪಬ್ಲಿಸಿಟಿ ಹೆಲ್ಪ್ ಆಗುಂದು ಆ್ಯಂಡ್ ಇನ್ನಿತ ಎಂಟೈರ್ ಶೋ ರೋನ್ ಕಾರ್ಪೊರೇಷನ್ ಆಗಲ ಸ್ಟಾಫ್ ಫ್ರೆಂಡ್ಸ್ ಫ್ಯಾಮಿಲೀಸ್ ಆಗಲು ಪೂರ ಬರೋದಿಲ್ಲ ಇರ್ತೀಯಾರೆ. ಸೊ ಅಂಚ ಹೋಪಿಂಗ್ ಫಾರ್ ದ ಬೆಸ್ಟ್. ಥ್ಯಾಂಕ್ ಯು ವಿನೀತಣ್ಣ ಇರೇಗಿಲ್ಲ ಥ್ಯಾಂಕ್ಸ್. ಇನಿ ನಮ್ಮ ತೂಕ ನಮ್ಮ ಮೂವಿ ತೂದು ಬೊಕ್ಕ ಎಂಚ ರಿವ್ಯೂ ಬರ್ಕೊಂಡು ತೂಕ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇತ್ತೆ ನಮ್ಮ ಮೂವಿದ ಹೀರೋಯಿನ್ ಸಮತಾ ಅಮೀನ್ ಕುಡ್ಲದ ಕ್ರಶ್ ಒಂದು ಫೇಮಸ್ ಆತೇರಿ ಅರ್ಧ ಮೂವಿದ ಒಂಜಿ ಪ್ರೀಮಿಯರ್ ಶೋಗು ಬೈದಿನಕ್ಲಿಗೆ ಎಂಚಿನ ಪನ್ಪೇರೊಂದು ಒಂಜಿ ಬೋರ್ಡು
ಬೈದಿನ ಜನಕ್ಕೆ ಈತೆ ಬಂದ್ಬಿಟ್ಟು ಥ್ಯಾಂಕ್ ಯು ಸೋ ಮಚ್ ದಾಪಂಡ ರಿಲೀಸ್ ಆಪ್ನದು ಪ್ರೀಮಿಯರ್ ಶೋಗೆ ನಮ್ಮ ಹೌಸ್ಫುಲ್ ಆಗ್ತದೆ ಜನಕ್ಕೆ ಏನೊಂದು ಕೂಡ ಟಿಕೆಟ್ಸ್ ಉಂಡ ಇಂಕ್ಲೆ ಬೇಜಾರ ಒಂದು ಟಿಕೆಟ್ಸ್ ಇಜ್ಜಿ ಪನ್ಯಾರೆ ಬಟ್ 31st ರಿಲೀಸ್ ಆಪುಂಡು ಆ್ಯಂಡ್ ಇನಿ ಪ್ರೀಮಿಯರ್ ಶೋ ಇನಿ ನಮಗೊಂದು ಮಲ್ಲ ದಿನ ದಾಪಂಡ ಕುಡ್ಲದ ಜನಕ್ಕೂ ಇನಿ ಫಸ್ಟ್ ಟೈಮ್ ತೂವರೆ ಸೊ ಇಂಚ ರೆಸ್ಪಾನ್ಸ್ ಉಪ್ಪುಂಡು ದಾದ ಒಪ್ಪುಡು ಏನಾರ ಫಿಂಗರ್ಸ್ ಕ್ರಾಸ್ ಆ್ಯಂಡ್ ಚೂರು ಪೋಡಿಗೆ ನರ್ವಸ್ ಆಗ ಬಟ್ ಖುಷಿ ಉಂಡು ದಾಪಂಡ ದುಬೈದ ಜನಕ್ಕೂ ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ತೇರು ನನ್ನ ಕುಡ್ಲನ ಜನಕ್ಕೂ ದಾದ ಪನ್ಪೇರು ಪಂಡು ಕಾತೊಂದಿಲ್ಲ. ಥ್ಯಾಂಕ್ ಯು ಸಮತ ಅಮೀನ್ ನಮ್ಮ ಬೊಕ್ಕ ತೂಕ ಮೂವಿ ಆಯ್ ಬೊಕ್ಕ ಇಂತ ಇರ್ನ ರಿವ್ಯೂ ಪನೋಡಿರು ಮೂವಿ ತೂದ ಆಯ್ ಬೊಕ್ಕ ಯಾ ಪನ್ಪ ಇರ್ಲ ಪನೋಡು ಓಕೆ ಥ್ಯಾಂಕ್ ಯು. ಡಿಪಾರ್ಟ್ಮೆಂಟಲ್ಲಿ ಕತ್ತಲು ನಮ್ಮ ಮೂವಿದ ಆರ್ಟ್ ಡಿಪಾರ್ಟ್ಮೆಂಟ್ ಮಸ್ತ್ ಫೇಮಸ್ ಆಗ್ತದೆ ಮೂವಿಡ್ ಟ್ರೈಲರ್ಲ ತೂದುಪ್ಪಾರು ಖುಷಿ ಎಂಕ್ ಬೋರ್ಡ್ ಒಂದು ಪುನುಂಡು ನಮ್ಮ ಹೆಂಚಾತ ಆರ್ಟ್ ಡಿಪಾರ್ಟ್ಮೆಂಟ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಟೀಮ್ ಹೆಂಚುಂಡು ಸೂಪರ್ ಟೀಮ್ ಬಟ್ ಮಾತೆಲ್ಲ ದುಮ್ಮಲ ನಮ್ಮ ವರ್ಕ್ ಮಾಡಿದ ಮಸ್ತ್ ಸಪೋರ್ಟ್ ಲೇತೆ ಮಾತಾಡಲ್ಲ ಅಂಚ ಮೂವಿಲ್ಲ ಮಸ್ತ್ ಶೋ ಕಡೆ ಬೈದಂದು ತೂಡುತ್ತೆ ನಾವು ಏನು ಪ್ರೀಮಿಯರ್ ಶೋ ಅಂದು ಅಂಚ ಎಂಕಲ್ನ ವಿಕ್ಕಿ ಬಂದ ಮೇರು ಆರ್ಟ್ ಡಿಪಾರ್ಟ್ಮೆಂಟ್ ಉಪ್ಪುನು ಆರ್ಟ್ ಮೇರಿಜ್ಜಿನ ಐಟ್ ಮೂವಿ ಉಪ್ಪುನ ಆರ್ಟ್ ಪೂರ ಆಲ್ಮೋಸ್ಟ್ ವಿಕ್ಕಿನ ನಿಪ್ಪುನು ಮೂವಿ ತೂಲೆ ಬೊಕ್ಕ ಎಂಜಾಯ್ಮೆಂಟ್ ಇಂದು ಎಂಕಲ್ನ ಕುಡಂಜಿ ಪ್ರೊಡ್ಯೂಸರ್ ಕೋ ಪ್ರೊಡ್ಯೂಸರ್ ಭರತ್ ಪಂದ್ ಕ್ಯಾಮರಾ ಸೆಂಟರ್ದ ದನಿ ಮೇರು ಭರತನ ಸರ್ ಪ್ರೀಮಿಯರ್ ಶೋದ ಬಗ್ಗೆ ಇನ್ನೊಂದು ಅಭಿಪ್ರಾಯ ಪಂಡ ಆಲ್ರೆಡಿ ಮತ್ತು ಲೆಕ್ಕನೆ ಅಟಿಲ್ಪ ರೆಡಿ ಮಂದೀತ ನನ್ನ ಐನ್ ಬತ್ತದ ನಮ್ಮ ಪ್ರೇಕ್ಷಕರು ತುಳುನಾಡ ಪ್ರೇಕ್ಷಕರ ಬತ್ತದ ಐನ್ ಸವಿದ್ ಎಂಚ ಉಂಡು ಬಂದು ತೂದು ನಮಗೆ ಆಶೀರ್ವಾದ ಪಡೋದು ಕೇನನ್ನಿ ಅಂಚದು ಇತ್ತು ಆಲ್ರೆಡಿ ನಮ್ಮ ದುಬ್ಬಾಡಿ ಒಂಚೂರು ದೂತೆ ಅಂಚದ ಇಲ್ಲಿ ಫುಲ್ ಆದ ಇನ್ನಿತು ಫುಲ್ ತೂಪನ ಅಂಚಿಂತ ಅಂಚದ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಂಟು ಪ್ರೇಕ್ಷಕರ ನಡು ತೂಪಿನ ಕರೆಕ್ಟ್ ಅಂಚದು ಬಕ್ಕ ಇಡ್ಡ ಕೇನ್ವೆ ಬಕ್ಕ ಕೇನ್ವೆ ಥ್ಯಾಂಕ್ ಯು ಸೊ ಐನುಂಡದಲ್ಲಿ ಜಾಸ್ತಿ ತಿನ್ನಂಗಿಲ್ಲ ಒಂದು ಸೀಟ್ ಕಮ್ಮಿ ಇದು ಆ ರಸ್ಕ್ ತಟ್ಟು ಮೇರೆ ರಸ್ಕ್ ತಿನ್ನೊಂದು ಪುನ್ ಮೇರೆ ಅಂತ ಪಲ್ಲೆ ನಮ್ಮ ಪ್ರೀಮಿಯರ್ ಶೋ ಹೀರೋಯಿನ್ ದಾದ ಪನಲ್ ಫುಲ್ ಜನ ಜಂಗುಲಿ ಆತನ ಪ್ಯಾಕ್ ಆತನ ಫುಲ್ ಎಕ್ಸೈಟಿಂಗ್ ಮೂವಿದ ಬಗ್ಗೆ ನಮ್ಮ ಕಿಂಚ ಎಕ್ಸೈಟ್ಮೆಂಟ್ ತುಲೆ ಏನು ದಾಲ ಬಂದಿದ್ದೀನಿ ಎಕ್ಸೈಟ್ಮೆಂಟ್ ಕಿಲ್ ತುಲೆ ಇತ್ತೆ ಒಂದಿನ 1 hour ಕಾಪ್ಲೆ ಇಟ್ಲಿಗೆ ದರ್ಶನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ವೆಯ್ಟಿಂಗ್ ಯಾನ್ಲ ತೂಜರತ್ತ ತೂಕ ನಮ್ಮ ತೂದಾಯ್ ಬಕ್ಕಿರೇನು ಲಿಪ್ಪೆ ಬಕ್ಕ ರಿವ್ಯೂ ಕೇಂದ್ರೆ ಈ ನಮ್ಮ ಮೂವಿದ ಡೈರೆಕ್ಟ್ರಲ್ಲೇ ರೀ ರಾಹುಲ್ ಅಮೀನ್ ಎಂಕ್ಲ ಸುರುವೆ ಫ್ರೆಂಡ್ ಎಂಕ್ಲು ಅರ್ಡ ಇನ್ನು ಪ್ರೀಮಿಯರ್ ಶೋದ ವಿಷಯದ ಆರಂಜಿ ಪನೋಡ್ ನಮಗೆ ಇನಿ ಪ್ರೀಮಿಯರ್ ಶೋ ನಮ್ಮ ಮಲ್ತೊಂದು ಪುನು ನಮ್ಮ ಪ್ರೆಸೆಂಟರ್ ಇರುಲ್ಲೇರಿ ರೋಹನ್ ಕಾರ್ಪೊರೇಷನ್ ಆರೋಗ್ಯ ಕಾರಣ ಸ್ಟಾಫ್ಸ್ಗೆ ಮಲ್ತೊಂದು ಆಯ್ತು ಒಟ್ಟಿಗೆ ನಮ್ಮ ಕ್ಲೋಸ್ಡ್ ಸರ್ಕಲ್ದ ಆದೊಂಡು ಆಯ್ತು ನಮ್ಮ ಅನ್ನೆಲ್ಲ ಒಂಜೆ ಸೊ ಅಂಚ ಪೂರ ಒಟ್ಟಿಗೆ ಬೈದ ಬತ್ತದೊಂಜಿ ಸುರೂತ ಸಲ ಪಿಕ್ಚರ್ ಎಂಚಾಂಡೆಂದು ತುಯ್ಯರ ರೋಹನ್ ಸರ್ನ ಆತಲ್ಲ ಸ್ಟಾಫ್ನ ತುಳ್ಳರು ಆಯ್ತು ಒಟ್ಟಿಗೆ ನಮ್ಮ ಒಂಜಿ ಕ್ಲೋಸ್ಡ್ ಸರ್ಕಲ್ ಉಂಡು ಆಯ್ತು ಬೊಕ್ಕ ಒಂಜಿ 10 ಜನ ಅಕ್ಲಿಗೆ ತುಳು ಸಿನಿಮಾ ತುಯ್ಯರನೇ ಬಾರಿ ಭಂಗ ಪಂಡ ಒಂಜಿ ಥಿಯೇಟರ್ ಬರ್ರೆನಕ್ಲೆ ಬಾರಿ ಭಂಗ ಆಪುಂಡು ಬಾರಿ ದೂರಡುಲ್ಲೆರು ಇಜ್ಜಿಂಡ ಅಡೆಮುಟ್ಟ ಪೋಪಿನ ಒಂಜಿ ಬಾರಿ ಮಲ್ಲ ವಿಷಯ ಆಪುಂಡು ಅಂಚ ಉಪ್ಪುನಕ್ಲೆ ನಮ್ಮ ಇನಿ ಲೆತ್ತದು ಅಕ್ಲಿಗೆ ಫ್ರೀ ಕಾದು ನಮ್ಮ ಸಿನಿಮಾ ತೋಜ ಒಂದಿಲ್ಲ ಅವು ಬಿಟ್ಟ ನಮ್ಮ ಸರ್ಕಲ್ ರೋಹನ್ ಸರ್
ಮಾತಾಡಲ ರಿವ್ಯೂ ವಿತ್ ಮಿಕ್ಸ್ಡ್ ಆಡಿಯನ್ಸ್ ಉಂಟು ಮೇಡಮ್ ಮಿಕ್ಸ್ಡ್ ಆಡಿಯನ್ಸ್ ಒಂದು ಕಾರ್ಪೊರೇಟ್ ಸೆಕ್ಟರ್ದ ಒಂದು ನಮ್ಮ ಕ್ಲೋಸ್ ಸರ್ಕಲ್ ಬೊಕೊಂಜಿ ಸಿನಿಮಾ ಪಂಡ ಭಾರಿ ದೂರದ ರಿಲೇಷನ್ಶಿಪ್ ಉಪ್ಪುನಂಚಿನ ಒಂಜಿ ಕಮ್ಯುನಿಟಿ ಸೊ ಈತು ಮೂಜಿ ಕ್ಲಸ್ಟರ್ಲ ನಮ್ಮ ಒಟ್ಟಿಗುಲ್ಲ ಸುಖ ವಾ ರೀತಿದ ರಿವ್ಯೂ ಬರ್ಪುಂಡು ನಂಗೆ ಧೈರ್ಯ ಪುಂದಾದ ಪಂಡ ಫ್ಯಾಮಿಲಿ ಆದ ಒಟ್ಟಿಗೆ ಬರ್ತಾನೆ ಈ ಸಿನಿಮಾ ಮಜಾ ಆಪುಂಡು ಫ್ಯಾಮಿಲಿ ಪ್ಯಾಕ್ ಥ್ಯಾಂಕ್ ಯು ರಾಹುಲ್ ಭಾಯ್. ಪೆದ್ಮೇರಿಗೆ ಬೇನೆ ಬರ್ತದೆ ಬೇನೆ ಬರ್ತದೆ ಆಸ್ಪತ್ರೆ ಅಡ್ಮಿಟ್ ಆಪೇರೆ ಇತ್ತೆ ಬೇನೆ ಬರ್ಬೋದು ಬೊಕ ಬೇನೆ ಬತ್ತು ಪೂಜೆ ಅಪ್ಪ ಕೊಂಚ ಕೊರ್ಪೇರೆ ಬೇನೆ ಬರ್ರೆ ಅಂತ ಅಂಚಿನ ಸಿಚುವೇಶನ್ ಇಲ್ಲ ಎಂಕಲ್ಲ ಮಾತಾಡಲ್ಲ ಎಂಗೆಲ್ಲ ಕಂಪ್ಲೀಟ್ ಒಂದು ಟೀಮ್ ಪನಗ ಲಾಂಗ್ ಇಯರ್ಸ್ ಆಫ್ ಹಾರ್ಡ್ ವರ್ಕ್ ಐಟು ಮಾತು ಜನತ ಶ್ರಮ ಉಂಟು ಅದು ಮಾತುಂಡು ಇನಿ ಒಂಜಿ ರಡ್ಡರೆ ಗಂಟೆ ಡಿಸೈಡ್ ಆದ ಬೋಪುಂಡು ಆಯ್ತಾ ಭವಿಷ್ಯ ಎಂಚಿನ ಅದು ಬಂದಿದೆ ಒಂಜಿ ವಿಷಯ ಎಡ್ಡೆ ಅದು ಬಂದಾಗ ದುಬೈಡ್ ಆಲ್ರೆಡಿ ಪ್ಲೇ ಆಗ್ತದೆ ಅವನು ಉತ್ತಮ ಪ್ರತಿಕ್ರಿಯೆ ಬೈದೇನೆ ಈಗಲಿಗೆ ಸೊ ಅವೇ ಪ್ರತಿಕ್ರಿಯೆ ಒಂಜಿ ಕುಡ್ಲಾಡ್ಲ ಬರೋದು ಎಕ್ಸ್ಪೆಕ್ಟೇಷನ್ ಎಲ್ಲ ನಿಮ್ಮ 31ಕ್ಕೆ ನಮಗೆ ವರ್ಲ್ಡ್ ವೈಡ್ ಅಂದ್ 31ಕ್ಕೆ ವರ್ಲ್ಡ್ ವೈಡ್ ರಿಲೀಸ್ ಆಪುಂಡು ಅಂಡ್ ಇನಿ ಒಂಜಿ ತಮ್ಮನ ಬಲಸುನ ಎಲ್ಲಿ ಒಂಜಿ ಸೆಟ್ ಆಫ್ ಆಡಿಯನ್ಸ್ ಒಂಜಿ ಮೂಜಿ ಸ್ಕ್ರೀನ್ಲ ಫುಲ್ ಆತಂಡೆ ಸೊ ಆ ಮೂಜಿ ಸ್ಕ್ರೀನ್ ಆಡಿಯನ್ಸ್ಗಳ ಒಂಜಿ ಹಾಸ್ಯದ ರಸದೌತಣ ಕೊರ್ಪುನಂಚೆ ಫ್ಯಾಮಿಲಿ ಪ್ಯಾಕ್ ಓಕೆ ಥ್ಯಾಂಕ್ ಯು. ಸೌಂಡ್ ಲೈಟ್ ಅವ್ ದುಂಬೆ ರೆಡಿ ಈ ಸರ್ತಿ ಕಲಾ ಪೊಡಿ ನಮ್ಮ ಗಲ್ಲಿಡೆ ಬರಡು ಬಿಸಿಲು ಜೋರು ಪಲ್ಲೆ ನಕಾನೆ ಆಟದ ಪೂರ ಮೇಲೆ ಪ್ರಮೋಷನ್ ಹಂಗೆದಬಾರ್ದು మీరు ನಮ್ಮ ಕಾಸ್ಟ್ಯೂಮ್ ಡಿಸೈನರ್ ಪ್ರೀಮಿಯರ್ ಶೋದ ಎಂಚ ಎಕ್ಸೈಟೆಡ್ ಎಂಚ ಬರ್ಕೊಂಡು ಆಡಿಯನ್ಸ್ ತಗೊಂಡು ಎಂಚ ಅದು ಮನ್ಪೇರು ಫಿಲ್ಮ್ ಮಸ್ತ್ ಎಡ್ಡೆ ಬೈದನಂದು ನಮ್ಮ ಒಂಜಿ ಹೋಪ್ ಉಂಡು ನನ್ನ ಇಕ್ಕಲ್ ತೂದು ಪನ್ನಡು ದಾದಾಡು ಪೂರೆಲ್ಲ ಪೊರ್ಲು ಡ್ರೆಸ್ಡ್ ಪೊರ್ಲು ತೋಜಿಡೋಣ ಮೇರೆ ಕಾರಣ ನಮಗೆ ಥ್ಯಾಂಕ್ ಯು ಅಲ್ಲ ಫ್ರೆಂಡ್ ನೀವು ಗೊತ್ತುಂಟು ಪುಗೆಲು ಕಪ್ಪಿನ ಸೊಲ್ಯೂಷನ್ ಇಂಟರ್ನೆಟ್ ಸೊಲ್ಯೂಷನ್ ಅಂತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಶೀರ್ವಾದ ಸಪೋರ್ಟ್ ಮಾಡ್ಕೊಂಡು ಲಾಸ್ಟ್ ಟೈಮ್ ಮೂವಿ ಅಂತೆ ಹುಡುಕು ನಮ್ಮ ಸೀರಿಯಲ್ ನಿರ್ದೇಶಕರ ಮನೆ ರಾಹುಲ್ ಅಮಿನ್ ಪೋಸ್ಟರ್ ವಿಡಿಯೋ ಹುಟ್ಟು ವಿಡಿಯೋ ಶೋ ಹುಟ್ಟು ನಮ್ಮ ಪ್ರವಾದಿ ಫೋನ್ ನಮ್ಮ ಐದು ಮಾಸಗಳು
Rahul Ullal, director heroine Samatha Amin Ullal, Naka. The middle class family the kate, the Nikilla kate, Nanan Bar. movie. Super movie. Super movie super itte middle class family. So enna friend la net onji participate maldiru. Middle class takalo onji damma onji kanasu manpina onji middle class idu dai pandu onji akulla onji building kattuna atta illu kattuna onji akla onji pada dreams uppun panda avena onji toje paadu kore middle class family film udu. So thank you so much. Top picture. Nana sari barodu. Varsho. Pura family super. Family ಒಟ್ಟಿಗೆ ಬಲೆ ಪೂರೈಕ್ಲ ಪಲ್ಲೆ. Okay. ಪೂರ ನತವರ್ತ. ಹಾ. ಎಂಜಾಯ್ ಮೂವಿ. ವೆರಿ ನೈಸ್ ವೆರಿ ಮಾತಾಡ್ಲ ನಮ್ಮ ತುಳುನಾಡ ತೂಪುರಂಚಿನ ಪಿಕ್ಚರ್ ಬಾರಿ ಶೋಕ್ ಮಂತೇರು ರಾಸ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ನಮ್ಮ ಎಂಚ ಸಕ್ಸಸ್ ಆತನ ಐದ್ಲ ಒಂದು ವೆರಿ ಸಕ್ಸಸ್ ಆಪುಂಡು ಕಾಮಿಡಿ ಅಂತೂ ಸೂಪರ್ ಉಂಡು ಮಾತಾಡ್ಲ ಸಪೋರ್ಟ್ ಮಾಡ್ಬೋದು ಖಂಡಿತ ಎಡ್ಡೆ ಮೂವಿ ಮಿಡ್ಲ್ ಕ್ಲಾಸ್ ಬತ್ತ ಮಾತೆಲ್ಲ ಬತ್ತ ತುಂಬಂಚಿದ ಫ್ಯಾಮಿಲಿ ಬತ್ತ ತುಂಬಂಚಿದ ಮೂವಿ ಎಡ್ಡೆ ಮೂವಿ ಎಂಗಿನ ಊರ್ದಾರ ಏನ ಆನಂದ ಕುಂಪಲ ಮಂತ ಮೂವಿ ಕೆಲಸത്തിൽ ಎಂಗಿನ ಓಡಿ ಸೊಟ್ಟಿ ಮಲ್ತಿದ್ದೇವೆ ಆ ಪಿಕ್ಚರ್ ಲೈಟ್ ಆತಂಡೆ ಒಂದು ಅಂಚನೆ ಹಿಟ್ ಅವ್ರು ಬಂದ ಎಂಗಿಲ ಆಯ್ತು ಕತೆ ಕೇತ್ ಹಾಸ್ಯ ಬೋರ್ಡ್ ಅಂಚಿನ ಹಾಸ್ಯ ಓ ಲಬಾಸ್ ಆಪನ ಅಂಚಿನ ಹಾಸ್ಯ ಇಂಚಿ ಏತ್ ಬೋರ್ಡ್ ಸ್ಟೋರಿ ಆತೇಮ್ ಸ್ಟೋರಿ ಜಾತ್ ಅಬ್ಬರದ ಪೊರ್ಲ ಆತನೆ ಬಾರಿ ಪೊರ್ಲ ಆತನೆ ಎಡ್ಡೆ ಆವಡ ಫಿಲ್ಮ್ ಅಜ್ಜನ ರಟ್ಟ ಬೀಜ ಬೋರ್ಡ್ ಮಾತ್ರ ಲೈಕ್ ಇತ್ತು ಕಾಮಿಡಿ ಲೈಕ್ ಉಂಡು ಸ್ಟೋರಿ ಲೈಕ್ ಉಂಡು ರಾಜನ್ ಸೌಂಡ್ಸ್ ಹಿಡಿದು ಹಿಟ್ ಹಾಕೊಂಡು ಒಂದು ಬರ್ ಲೈಕ್ ಉಂಡು ಮಸ್ತ್ ಖುಷಿ ಅಂಡ ಸೂಪರ್ 100 ಮಸ್ತ್ ಖುಷಿ ಅಂಡ ಸೂಪರ್ ಮೂವಿ 100 ಡೇಸ್ ಪಕ್ಕ ಬೊಮ್ಮಡು ಒಂದು ಮಾತೆಲ್ಲ ಫ್ಯಾಮಿಲಿ ಬತ್ತ ಓಪನ್ ಅಂಚಿನ ಮೂವಿ 100 ಡೇಸ್ ಗ್ಯಾರಂಟಿ ಓಪನ್ ಥ್ಯಾಂಕ್ ಯು ಭಾರಿ ಖುಷಿ ರಾಹುಲ್ ಐ ಮೀನ್ ಆಕ್ಟಿಂಗ್ ಅಂತ ಸೂಪರ್ ಅಂಡ ಸೂಪರ್ ಎಡ್ಡೆ ಮೆಸೇಜ್ ಎಡ್ಡೆ ಮೂವಿ ಸೂಪರ್ ಎಡ್ಡೆ ಸೂಪರ್ ಫುಲ್ ಟೈಮ್ ಸರ್ ಎಂತ ಸೂಪರ್ ಆಗ್ತದೆ ಫ್ಯಾಮಿಲಿ ಫುಲ್ ತೂವಲ್ಲಿ ಬರ್ತದೆ ಊರೆಲ್ಲ ಬತ್ತಲೆ ಖಂಡಿತ ಎಡ್ಡೆ ಸೂಪರ್ ಎಡ್ಡೆ ಮೂವಿ ಫ್ಯಾಮಿಲಿ ಎಂಕ್ಲೊಂಜಿ 15-20 ಜನ ಬೈದ ಪೂರ ತೆಲ್ದು ಸಾಕಂಡು ಸ್ಟಾರ್ಟಿಂಗ್ ಇಡ್ ಲಾಸ್ಟ್ ಮಟ್ಟ ಅರವಿಂದ್ ಬೋಲರ್ನ ಕಾಮಿಡಿ ಸೂಪರ್ ಸ್ಟೋರಿ ಲಾಂಚನೆ ಸೂಪರ್ ಸ್ಟೋರಿ ಎಂಡ್ ಎಡ್ಡೆ ಆತಲೆ ಸೂಪರ್ ಹೈ ರಿಚ್ ಇತ್ತು ಮೂವಿಡ್ ಖುಷಿ ಆಯ್ತು ಬೆಸ್ಟ್ ಆಫ್ ಲಕ್ ಥ್ಯಾಂಕ್ ಯು ಭಾರಿ ಖುಷಿ ಎಂಜಾಯ್ ಸೂಪರ್ ಆಗ್ತದೆ ಸೂಪರ್ ಮಗನ ಆಕ್ಟಿಂಗ್ ಸೂಪರ್ ಸೂಪರ್ ಇತ್ತು ರಾಜ್ ಸೌಂಡ್ಸ್ ರೆಕಾರ್ಡ್ ಬ್ರೇಕ್ ಮಲ್ಪೋಡೊಂದು ಆ ಸೈಡ್ ಉಂಡು ಮಲ್ಪುಡೆ ಸೂಪರ್ ಮಾತಾ ಫ್ಯಾಮಿಲಿ ಜವನಿಯರಿಗೆ ಅಂಚೆ ಸಪೋರ್ಟ್ ಮಾಡ್ತೀರ ಅಂದ ಮಾತಾ ಜವನಿಯರೆಲ್ಲ ಮಿತ್ ಬರ್ಬೇಕು ಮಾತಾ ಫ್ಯಾಮಿಲಿ ಬರ್ತಿತ್ತು ತುಳುಕು ಸಪೋರ್ಟ್ ಮಾಡ್ಬೇಕು ಮಾತಾ ಕ್ಯಾರೆಕ್ಟರ್ ಎಡ್ಡ ರೋಲ್ ಪ್ಲೇ ಮಾಡ್ತೀರಿ ಆಲ್ ದಿ ಬೆಸ್ಟ್ ಮಸ್ತ್ ಹೋಗ್ಕೊಂಡು ಬೆಸ್ಟ್ ಮೂವಿ ಮಾತಿರ್ಲ ಬಲ್ಲೆ ಮಾತ ಸಪೋರ್ಟ್ ಮಲ್ಪೆ ಒಂದು ಒನ್ ಆಫ್ ದ ಬೆಸ್ಟ್ ಮೂವಿ ಇನ್ ತುಳು ಇಂಡಸ್ಟ್ರಿ ಬಿಕಾಸ್ ನೆಟ್ ಖಾಲಿ ಎಂಟರ್ಟೈನ್ಮೆಂಟ್ ಮಾತ್ರ ಅದು ಸ್ಟೋರಿಲ ಉಂಡು ಮಾತ ಫ್ಯಾಮಿಲಿ ಬದುಕುಲ್ಲು ನಂಚಿನ ಮೂವಿ ಥ್ಯಾಂಕ್ ಯು ಸೋ ಮಚ್ ಮೂವಿ ಸೂಪರ್ ಇತ್ತು ಫ್ಯಾಮಿಲಿ ಇಂಪಾರ್ಟೆನ್ಸ್ ದಾಗ ಬಂದು ತೋಜಾದರು ಸೊ ಫ್ಯಾಮಿಲಿ ಎಷ್ಟು ಇಂಪಾರ್ಟೆಂಟ್ ಆಪುಂಡು ಈ ಮೂವಿ ತೂಲಿ ಸೊ ಮಾತಕ್ಕೆ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ತುಳು ಮೂವಿ ನಿಂಚನೆ ಸಪೋರ್ಟ್ ಮಾಡ್ತಾರೆ ಕೋಲಿ ಸೂಪರ್ ಆತಂಡು ಎಗೇನ್ ಫ್ಯಾಮಿಲಿ ಪೂರ ಬತ್ತದು ತೂಪು ನಂಚಿನ ಫಿಲ್ಮ್ ಮಗನ ಆಕ್ಟಿಂಗ್ ಎಂಚೈತು ಮಗನ ಆಕ್ಟಿಂಗ್ ಲೈಟ್ ಆತಂಡು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಪಂಗ ಇಂಚ ಬಣ್ಣದ್ದು ಮಾತ ತೋಚ್ಪದ್ ಕೊರಿಯೇರು ಹಂಗೆ ಎಂಚೈತು ಮೂವಿ ಮಲ್ತಿದ್ದೇರು ಶೋಕ ಮಿಡ್ಲ್ ಕ್ಲಾಸ್ ಬಂದಾಗ ಆ ಸೌಂಡ್ ಉಂಟಲ್ಲ ಒಂದು ಹೆಂಗೆ ನೆತ್ತಲೆಕ್ಕ ತೋಜಿನಿ ಆ ಕತೆ ಎಡ್ಡೆ ಮೂರ್ದು ಬೇಕು ಆ ಸೌಂಡ್ ಉಂಟು ಕತೆ ಎಡ್ಡೆ ಮೂರ್ದು ಬೇಕು ಫ್ಯಾಮಿಲಿದ ಸೈಡ್ ಸೂಪರ್ ಮಲ್ದೇರು
ಕರೆಕ್ಟ್ ಅದು ಎಂಚೈತ ಮೂವಿ ಥ್ಯಾಂಕ್ ಯು ಭಾರಿ ಶೋಕ ಆತನ ಫಿಲ್ಮ್ ರಾಹುಲ್ ಬೊಕ್ಕ ವಿನೀತ್ನ ಆ್ಯಕ್ಟಿಂಗ್ ಶೋಕ ಆತನ ಅಂಚನೆ ರಾಜ್ ಸೌಂಡ್ ಸಲಕನೆ ಇದೆಲ್ಲ ಒಂದು ಫ್ಯಾಮಿಲಿ ಪ್ಯಾಕೇಜ್ ಫ್ಯಾಮಿಲಿ ಪ್ಯಾಕ್ ಸ್ಟೋರಿ ಉಂಡು ಸಾಂಗ್ಸ್ ಉಂಡು ಫೈಟ್ ಉಂಡು ಟೋಟಲ್ ಎಂಟರ್ಟೈನರ್ ಮೂವಿ ಮಾತೆಲ್ಲ ಬರ್ತದೆ ಕ್ಯಾಮರಾಮ್ಯಾನ್ ನೆತ್ತ DOP ಮೇರೆ ವಿಷ್ಣು ಸರ್ ಬಂದು ನಿಮಗೆ ಹೇಗಾಯ್ತು ಸರ್ ನೋಡಿ ಶೂಟಿಂಗ್ ಮಾಡೋಕ್ಕಿಂತ ಇಲ್ಲಿ ನೋಡೋದು ಬೇರೆ ಹಾಗೆ ಭಾರಿ ಶೋಕದ ಮೂವಿ ಪಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಎಲ್ಲ ಜಾಸ್ತಿ ಹೆಡ್ ಆಯ್ತಾನೆ ಈ ಸತಿ ಮಕ್ಕಳನ್ನ ಬಿಕಾಸ್ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ಇತ್ತು ಸೊ ಪೂರ ತುಳುವೇರೊಂದು ಒಂಜಿ ತೂವಡ್ ಪಂದೆ ಅಂತ ಅನ್ಕೊಂಡು ಬಿಕಾಸ್ ಎಡ್ಡೆ ಸ್ಟೋರಿ ಲೈನ್ ಎಡ್ಡೆ ಡೈಲಾಗ್ಸ್ ಡೆಲಿವರಿ ಮಲ್ದೆ ಸೊ ಪೂರ ತುಳುವೇರೊಂದೇನು ತೂವಡಿ ಸೊ ಥ್ಯಾಂಕ್ ಯು ಮಸ್ತ್ ಶೋಕ ಆಗ್ತದೆ ರಾಜ್ ಸೌಂಡ್ಸ್ ಎಲ್ಲ ತೂದಿತ್ತ ಅಂತ ಆಯ್ತಾ ಮಿತ್ ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಇತ್ತು ಸೇಮ್ ಟೀಮ್ ಸೊ ಐಡ್ದಿಲ್ಲ ನೆಕ್ಸ್ಟ್ ಲೆವೆಲ್ ಉಂಟು ಮೂವಿ ವಿಡಿಯೋ ಕ್ವಾಲಿಟಿ ಅವಾರ್ಡ್ ಆ್ಯಕ್ಟಿಂಗ್ಸ್ ಅವಾರ್ಡ್ ಸಾಂಗ್ಸ್ ಅವಾರ್ಡ್ ಮಸ್ತ್ ಕೊರ್ಲಾಗ್ತದೆ ಎಂಟೈರ್ ಟೀಮ್ಗೆ ಆಲ್ ದ ಬೆಸ್ಟ್ ಇಂಚಿನ ಮೂವಿಲಿ ಗೆಂದ ಓಟಮ ಮಾತಾ ತುಳುನಾಡದಾಗಲಿ ಈ ಮೂವಿನ ಗೆಂದಾದ ಕೊಟ್ಟು ಎಂಟೈರ್ ಟೀಮ್ಗೆ ಪ್ರೋತ್ಸಾಹ ಮಲ್ಪಡ್ದು 35ಕ್ಕೆ ಬರ್ರೆ ಪೂರ ಇಲ್ಲ ಬರ್ರೆ ಮಲ್ಲೆ ಮಾತೆಲ್ಲ 35ಕ್ಕೆ ಬರೋಡು ಈ ಟೀಮ್ಗೆ ಆಲ್ ದ ಬೆಸ್ಟ್ ಮೂವಿ ಸೂಪರ್ ಇತ್ತು ಮೂವಿ ಆಯ್ತಾ ರಿಚ್ನೆಸ್ ಅವಾರ್ಡ್ ಅವು ಸೂಪರ್ ದಯಪಂಡ ಇಂಗ್ಲು ಕನ್ನಡ ಮೂವಿನ ತೋಂದುಪ್ಪ ಅದು ಹಿಂದಿ ಮೂವಿ ತೋಂದುಪ್ಪ ತಮಿಳ್ ಆಂಡ ಈ ಮೂವಿ ತುಳುಟು ಬರ್ತದ ಆ ರಿಚ್ನೆಸ್ ಕೊಡ್ತು ದಯಪಂಡ ಇಂಗ್ಲು ಸೌಂಡ್ ಲೈಟ್ ತೋತ ಒಂಜಿ 3-4 ಟೈಮ್ಸ್ ತೋತ ಸೇಮ್ ಪ್ರೀಮಿಯರ್ ಶೋ ತೋತ ಅಂಚದು ಈ ಮೂವಿ ಎಂಚ ಅನ್ಪಂಡ ಎಂಗ್ಲ ಎಕ್ಸ್ಪೆಕ್ಟೇಷನ್ ಇತ್ತನು ಓಕೆ ಮುಕ್ಕಲು ಈ ಟೀಮ್ ದಕ್ಕಲು ಈತ ಎಡ್ಡೆ ಕೊರ್ಪೇರ್ ಮೂವಿ ಅಂತ ಆಡ ಮೂವಿ ಕೊರಿಯರ್ ಒಂಜಿ ಎಂಚ ಪಂಡ ಇರಕ್ಕೆ ಎಂಗ್ಲೆಗಾಸ ಒಂಜಿ 15 days ಏಪಲ್ ಹೌಸ್ಫುಲ್ ಆದ ಪೋಡು 15 daysಲ ಅವು ಎಂಚ ಪಂಡ ನಮ್ಮ ಆನ್ಲೈನ್ ಹುಡುತನಾಗ ಏಪಲ್ ಒಂಜಿ ಫುಲ್ ಎಂಗ್ಲ ಎಕ್ಸ್ಪೆಕ್ಟೇಷನ್ ಪಂಡ ಎಂಗ್ಲು ತೂದ್ ಎಂಗ್ಲೆ ಇರ್ತದೆ ಎಂಗ್ಲಿಗೆ ಆತ ಖುಷಿ ಸನತ್ ಬಂದೆ ಹಾಯ್ ನಮಸ್ಕಾರ ಒಟ್ಟಿಗೆ ಆ್ಯಕ್ಟಿಂಗ್ ಮಾಡ್ತಿದ್ದ ಒಟ್ಟಿಗೆ ಇತ್ತ ಇಲ್ಲಿ ಒಂದು ಚಾನ್ಸ್ ಸಿಗಿದ್ರೆ ಸೊ ಮೂವಿಲ ಭಾರಿ ಶೋಕ ಆಗ್ತದೆ ಹೊಸ ಕಾನ್ಸೆಪ್ಟ್ ಡೈರೆಕ್ಷನ್ ಎಲ್ಲ ಎಡ್ಡೆ ಇರ್ತದೆ ಬಟ್ ಒಂಥರ ಹೊಸ ಮೂವಿ ಮಾತೆಲ್ಲ ಹೊತ್ತು ತೋಡು ಮಾತಾಡಿದೆ ಒಂಥರ ಡಿಫ್ರೆಂಟ್ ಆದ ಕಾನ್ಸೆಪ್ಟ್ ಕನ ಇದ್ದಾರೆ ಮೂವಿ ಮಾತ್ರ ಮಸ್ತ್ ಶೋಕ್ ಉಂಡು ನಿಜವಾದ ನಮ್ಮ ರಾಜ್ ಸೌಂಡ್ ಶೋಕ್ ಉಂಡು ಬಣ್ಪ ಐನ್ ಕಂಪೇರ್ ಮಾಡ್ತಾರೆ ಒಂದು ಐದು ಮಸ್ತ್ ಗ್ರ್ಯಾಂಡ್ ಆಯ್ತಾ ಒಂದು ಪ್ರತಿ ಒಂಜಿಲ್ಲ ಸ್ಟೋರಿ ಆದಪ್ಪು ಕಾಮಿಡಿ ಆದಪ್ಪು ಅತ್ತಂಡ ಒಂಜಿ ಫ್ಯಾಮಿಲಿ ಮಲ್ಲ ಫ್ಯಾಮಿಲಿ ಬೊಕ್ಕ ಆ್ಯಕ್ಟರ್ ಪ್ರತಿಯೊರಿ ಒರಿ ಆ್ಯಕ್ಟಿಂಗ್ ತೂನಾಗ ಫಸ್ಟ್ ಲಾಸ್ಟ್ ಮಟ್ಟ ಬೋರಿಂಗ್ ಇತ್ತು ಕಾಮಿಡಿ ಇತ್ತು ಶೋಕ್ ಇತ್ತು ಮಸ್ತ್ ಶೋಕ್ ಇತ್ತು ಮಾತೆಲ್ಲ ತೂವಲ್ಲಿ ನಮ್ಮಂತ ಆ್ಯಡ್ ಒಂಚೂರು ಕಮ್ಮಿ ಆತನೊಂದು ಎನ್ನೋ ಒಂಜಿ ಅನುಭವ ಬೊಕ್ಕ ಪಿದೇಪುರ ಪಬ್ಲಿಸಿಟಿ ಒಂಚೂರು ಕಮ್ಮಿ ಉಂಡೊಂದು ತೋಜೊಂದುಂಡು ಬಟ್ ಈ ಪಬ್ಲಿಸಿಟಿ ಆಂಡೊಂದು ರಾಜ್ ಸೌಂಡ್ ಡಬಲ್ ಹಿಟ್ ಆಗ್ಬಿಟ್ಟು ಮನ್ಪಿನ ಇನ್ನೊಂಜಿ ಒಂಜಿ 35ಕ್ಕೆ ರಿಲೀಸ್ ಆವೊಂದುಂಡು ಅಂದ 35 ರಿಲೀಸ್ ಆವೊಂದುಂಡು ಎಂಕ ನೀನುಲ ವಾಟ್ಸಪ್ ಬರೋಂದುಕೊಂಡು ಯಾನ್ ಸ್ಟೇಟಸ್ ಇಡೋರ ಪಾಡೊಂದುಲ್ಲೆ ಶೋಕುಂಡು ತೂಪಿನನೆ ಮೂವಿ ಮಾತಾ ಫ್ಯಾಮಿಲಿ ಕುಲ್ದು ತೂಪಿನನೆ ಮೂವಿ ಮಾತೆರ್ಲ ಬಲಿ ಕಾಮಿಡಿ ಅಂಚಿನ ಇಮೋಷನ್ ದ ಒಟ್ಟಿಗೆ ನಿಖಿಲಿಗೆ ಎಂಕುಲ್ ಬಳಸದ ಸೊ ನಿಖುಲು ಪನಡು ಫಿಲ್ಮ್ ಎಂಚಾಂಡ್ ಎಡ್ಡ ಅಡಿತು ಒಂದು ಜೋರದ ಕಾಟಿ ಕೊರಡು ಅಂಡ್ ಒಂದು ಸ್ಪೆಷಲ್ ಶೋ ಅನ್ನೊಂದು supporting us and ಅದು ಹೋಗಿದೆ ಸ್ಪೀಕರ್ ಹೋಗಿದೆ ಕೇಳುವ ಗೊತ್ತಾಗುತ್ತೆ ಶೋಕ ಆತಂದು ಪೆಲ್ಪೇರ್ಲೆತ್ತಂದು ಬುಲಿಪೇರ್ಲೆತ್ತಂದು ಮಾತು ಎಂಟರ್ಟೈನ್ಮೆಂಟ್ ಆಯ್ತು ಭಾರಿ ಖುಷಿ ಆಯ್ತು ಎಡ್ಡೆ ಇತ್ತಿಂಡೆ ಎಂಜಾಯ್ ಮಾಡ್ತಾ ವೆರಿ ನೈಸ್ ಮೂವಿ ಆಲ್ ದ ಬೆಸ್ಟ್ ಎಂಜಾಯ್ ಟೈಮ್ ಪಾಸ್ ಗೊತ್ತಾಯ್ತು ಗೊತ್ತಾಯ್ತು ಎಡ್ಡೆ ಇತ್ತು ಕಾಮಿಡಿ ಇಲ್ಲ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಥ್ಯಾಂಕ್ ಯು ಬಾರ್ಲ ಆಯ್ತು ಮೇಡಮ್ ಬೊಕ್ಕ ಕಾಮಿಡಿ ಎಲ್ಲ ಸೂಪರ್ ಆಗ್ತದೆ ಖುಷಿ ಆಗ್ತದೆ ಟೋಟಲ್ ಫ್ಯಾಮಿಲಿಗಳು ತುಪ್ಪಿನ ಪಿಕ್ಚರ್ ಈಗ ತುಳುನಾಡ ಸೂಪರ್ ಎಡ್ಡೆ ಸೂಪರ್ ಆತಂದು ಎಕ್ಸ್ಟ್ರಾ ಆರ್ಡಿನರಿ ಎಕ್ಸಲೆಂಟ್ ಒಂಜಿ ಮಿಡಲ್ ಫ್ಯಾಮಿಲಿ ಒಂಜಿ ಹಾರ್ಟ್ ಟಚ್ ಆಯ್ಲಿಕ್ಕೆ ಅದು ಸೂಪರ್ ಭಾರಿ ಖುಷಿ ಫ್ಯಾಮಿಲಿ ತೋಪು ಸೂಪರ್ ಎನಿ ಎಂಟರ್ಟೈನ್ಮೆಂಟ್ ಆಡು ಓಲ್ಡ್ ಆಡು ಕಾಮಿಡಿ ಆಡು ಸೀರಿಯಸ್ ಸೀನ್ ಎಲ್ಲ ಸೂಪರ್ ಅದು ಸೂಪರ್ ಎಂಟರ್ಟೈನ್ ಮೂವಿ ಸೂಪರ್ ಸೂಪರ್ ಮೂವಿ ಮಾತೆಲ್ಲ ಬತ್ತು ಓಡು ಕಾಮಿಡಿ ಅಂತೂ ಅಲ್ಟಿಮೇಟ್ ಮಸ್ತ್ ಎಡ್ಡೆಡ್ ಮೂವಿ ಮಾತೆಲ್ಲ ಬಲ್ಲ ಥ್ಯಾಂಕ್ ಯು ಅಡ್ಡ ಪಿಕ್ಚರ್ ಸರ್ ಅಡ್ಡ ಕಾಮಿಡಿ
ಅಮ್ಮ ಮೂವಿ ಎಂಚಾಯ್ತು ಖುಷಿ ಅನ್ಬಲ್ಲೆ ಅಡ್ಡ ಕಾಮಿಡಿ ಭಾರಿ ಖುಷಿ ಅನ್ನ ಸೂಪರ್ ಮೂವಿ ಸೂಪರ್ ಆಗ್ತದೆ ಸೂಪರ್ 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 ಮೂವಿ ಸೂಪರ್ ಈ ಶೋ ಇತ್ತ 4 ಗಂಟೆ ಮುಗಿ ಉಂಟು ಅದು ಕೊಂಚೂರು ದೆಪ್ಪರೆ ಉಂಟು ಗೊತ್ತಿದ್ದಾಳೆ ಅವಳು ಬೈತಾ ಇತ್ತ ಲಾಸ್ಟ್ ಆಯ್ಬೇಕು ಮೂವಿ ನೋಡಿ ಒಳ್ಳೆ ಇದೆಲ್ಲ ರೆಕಾರ್ಡ್ ಮಾಡ್ತಿದ್ದಾರೆ ಮತ್ತೆ ರೆಕಾರ್ಡ್ ಹಾಕ್ಬೇಕಲ್ಲ ನಮಗೆ ವ್ಯೂಸ್ ಬರ್ಬೇಕಾದ್ರೆ ನೀವು ರೆಕಾರ್ಡ್ ಆಗ್ಲೇಬೇಕಲ್ಲ ಎಂಚಾಯ್ತು ಒಳ್ಳೆದಾಗಿದೆ ತುಂಬಾ ಒಳ್ಳೆದಾಗಿದೆ ಬೇರೆ ಹೇಳ್ಬೇಕು ಬೇರೆ ನಿಮ್ಮ ಗಂಡಂದ ಆಕ್ಟಿಂಗ್ ಹೇಗಿತ್ತು ನಾನು ಅವನ ನೋಡ್ಲೇ ಇಲ್ಲ ಅಂತ ನಂಗೆ ನೋಡ್ಲಿಕ್ಕೆ ಸಿಗ್ಲಿಲ್ಲ ನೀವೆಂತ ಮಾಡ್ತಿದ್ರಿ ಆಗ ನಾನು ನೋಡೋಷ್ಟೊತ್ತಿಗೆ ನಂಗೆ ಕಾಣಲೇ ಇಲ್ಲ ಅವ ಇಲ್ಲಿ ಮತ್ತೆ ಮೊಬೈಲಲ್ಲಿ ಹಾಕಿದ್ದದ್ದು ಬಿಸ್ನೆಸ್ ಬಿಡಬೇಕು ನಮ್ಮ ಮೊಬೈಲಲ್ಲಿ ಇರಲಿಲ್ಲ ಅದೇ ಬೇಂಗಲ ವಿಲನ್ ಒಂಜಿರೋ ವಿಲನ್ ಸೆಲ್ಫಿ ರಿವ್ಯೂ ಪಾಯಿಂಟ್ ಸೆಲ್ಫ್ ರಿವ್ಯೂ ಪಾಯಿಂಟ್ ಎಂಚಾತನೆ ಸೂಪರ್ ಬೇತನೆ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಅಂಚ ಪೂರೆಲ್ಲ ಬತ್ತದು ತೂಲೆ ಎಂಕುಲ್ಲ ಕುಡರ ಬರ್ಪ ನಿಕುಲ್ಲ ಬರೋಡೊಂದು ತೂವರೆ ಅಂಚನೆ ಕುಡ್ಡ ಕ್ರಿಯೇಟಿವ್ಸ್ ಹಾಕಲ್ನ ಹೊಸ ಹೊಸತು ವಿಡಿಯೋ ಬರೋದೊಂದು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಮೂವಿ ಭಾರಿ ಶೋಕ್ ಆಗ್ತದೆ ರಿಯಲಿ ಎಂಜಾಯ್ ಮಾಡ್ತಾನಮ್ಮ ನಾನು ಕೂಡ ಬರ್ಪ ಸಸ್ಪೆಂಡ್ ಇತ್ತಂಡು ಎಂಚಿನ ಕಾಮಿಡಿ ಇತ್ತಂಡು ಐಟ್ ರೊಮ್ಯಾಂಟಿಕ್ ಇತ್ತಂಡು ಪೂರ ಇತ್ತಂಡು ಅಂಚೆ ಮಸ್ತ್ ಎಂಜಾಯ್ ಮಾಡ್ತಾ ಥ್ಯಾಂಕ್ ಯು ಮ್ಯೂಸಿಕ್ ಡೈರೆಕ್ಟ್ರ್ ಮೇರೆ ನಮಸ್ತೆ ನಮಸ್ತೆ ಪಲ್ಲೆ ಸೃಜನ್ ಕುಮಾರ್ ತೋನ್ಸೆ ಎಂಚಾತನೆ ಸೂಪರ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಡಿಯನ್ಸ್ ಒಟ್ಟಿಗೆ ತೂಪಿನ ಗುಡ್ಲಾಡು ಫಸ್ಟ್ ಪ್ರೀಮಿಯರ್ ಒಂದು ಪುನಿ ಜನಗಳು ಪೂರ ಎಂಜಾಯ್ ಮಂತೊಂದಿತ್ತಾರೆ ಅವರೊಂದು ಬಾರಿ ಖುಷಿ ಎಲ್ಲ 31ಗೆ ಪೂರ ಡೆಫಿನೆಟ್ಲಿ 31ಗೆ ಮಾತ ಬಲೆ ಫಸ್ಟ್ ಪ್ರೀಮಿಯರ್ ಆತಂಡು ರಿವ್ಯೂ ತೂಲೆ ನಿಕ್ಲೆ ರಿವ್ಯೂ ತೂಲೆ ಬೊಕ್ಕ 31ದು ಪೂರ ಹೌಸ್ಫುಲ್ ಮಲ್ಪ್ಲೆ ಥ್ಯಾಂಕ್ ಯು ಫೋಟೋಗ್ರಾಫರ್ ಇತ್ತೀನಿ ಮೈಸಾಸುರೆ ಬಂದಾಗ ಫೋಟೋ ಇದ್ದೀನಿ ಮೇರೆ ಇದು ಎಂಕುಲಿಗೆ ರಿವೀಲ್ ಕೊಂಡು ಸರಿಯಾಗಿ ಸೂಪರ್ ಇತ್ತಂಡು ಮೂವಿ ಕಾಮಿಡಿ ಇತ್ತಂಡು ಆಯ್ತು ಫುಲ್ ಎಂಟರ್ಟೈನ್ಮೆಂಟ್ ಇತ್ತಂಡು ಸೊ ಮಾತೆಲ್ಲ ಫ್ಯಾಮಿಲಿ ಎತ್ತೊಂದು ಬಲೆ ಆಲ್ ದಿ ವೆರಿ ಬೆಸ್ಟ್ 100 days ಜಾಸ್ತಿ ಬಲಿಪಾಡು ಎಂಕಂತೂ ಮಸ್ತ್ ಖುಷಿ ಆಂಡು ಸೆಂಟಿಮೆಂಟ್ಲಿ ಇತ್ತಂಡು ಕಾಮಿಡಿಲಿ ಇತ್ತಂಡು ಆಲ್ ದಿ ಬೆಸ್ಟ್ ಸೂಪರ್ ಆದ ಫ್ಯಾಮಿಲಿ ದಾಖಲು ತೂಪಿನಂಚಿನ ಮೂವಿ ತೂವಡೆ ಸೊ ಏರ್ ಮಾತ ಪ್ಲಾನ್ ಮಲ್ಪ್ಲೆ ತೂಲೆ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಈರು ಆಕ್ಟಿಂಗ್ ಅಂತಾರೆ ಬಾರ್ಲ ಯಾಕಂತ ಬಂದ ಇದು ಮಸ್ತ್ ಎಡ್ಡ ಆಯ್ತು ಪಿಕ್ಚರ್ ರಿಯಲಿ ಎಂಕುಲು ಆ್ಯಕ್ಚುಲಿ ಎಂಕಲ ಪಾಠದ ಮಲ್ಪದೆ ಎಂಕು ಹೋದಿತ್ತ ಎಂಕಲಿಗೆ ಯಾಪಲ ಗೊತ್ತಿತ್ತು ಜಿ ಅಂದರೆ ಈತ್ ಮಾತ ಉಂಟು ನೆಟ್ಟು ಸ್ಟೋರಿ ಬಂದು ಬಟ್ ಇನ್ನು ಭಾರಿ ಭಾರಿ ಖುಷಿ ಆಗೋದು ನನ್ನ ಸೆಕೆಂಡ್ ತುಳು ಮೂವಿ ಬಟ್ ರಿಯಲಿ ಫ್ಯಾಂಟಾಸ್ಟಿಕ್ ಐ ಆಮ್ ಹ್ಯಾಪಿ ಜನಕ್ಕೆ ಬರ್ರೆ 31ಗೆ ಅಫ್ಕೋರ್ಸ್ ಬರೋಣ ಇದೆ ಮಾತ ಬರ್ತದೆ ಈ ಮೂವಿನ ತೂ ನಿಕಲ ಫ್ಯಾಮಿಲಿ ಸಮೇತ ಬಲೆ ತೆಲ್ತು ಬಂಜುವೇನ ನಾತೆ ಅಂತಂದ್ರೆ ಲಾಸ್ಟಿಗೆ ಬುಲ್ಪರೆಲ್ಲ ಉಂಟು ರಿಯಲಿ ಯಾನಿಗಳ ಪೂರಗಳ ರಿಕ್ವೆಸ್ಟ್ ಮಾಡ್ಕೊಂಡು ಮಾತಾಕಲು ಬರ್ತದೆ ಫ್ಯಾಮಿಲಿ ಸಮೇತ ಬರ್ತದೆ ಈ ಮೂವಿನ ತೂ Bari Damadu. Very nice movie. And Pakka and Pandil so after Raj Sound and Light Soka, Mukala team effort really commanded Edda Mandiru. And music especially Srajan music Edda and Vineeth acting actually outstanding. It was really nice. Especially villain reveal man paravelli banderu and villain acting mast edda atadu air bandikle gottavun pura cinema tule aivaka Samathana role edda atadu and comedy elements mast undu second half the comedy elements mast like and overall it's a very good movie it's a pakka total entertainment movie so prati tuliyar raglu prati cinema tu ಭಕ್ತಿನ ಅಮ್ಮನ ಬಳಸಿದ ದೀತ ರುಚಿ ಎಂಚ ಉಂಟು ನಂಗೆ ಟೇಸ್ಟ್ ಮನ್ನ ಕೆಟ್ಟ ಇತ್ತು ನನ್ನ ಅಕ್ಲಿಗೆ ಎಂಚ ಟೇಸ್ಟ್ ಹಾಕೊಂಡು ಗೊತ್ತಿತ್ತು ಮಾದ ಹೀರೆ ಪೂರ ಸೀಂಟಿದ್ದು ದೀತೆ ಅದು 31 ನಾನು ಫುಲ್ ವರ್ಲ್ಡ್ ವೈಡ್ ಬಾಲಸ್ತು ಮಾತಾಡಕ್ಲ ಸೊ ಬಲೆ ದಯಮಾತ ಥಿಯೇಟರ್ ಬಲೆ ಎಡ್ಡೆ ಪಿಕ್ಚರ್ ಒಂಜಿ ಕೊಡ್ತಾನಮ್ಮ ಒಂಜಿ ಎಡ್ಡೆ ಸ್ಟೋರಿ ದೊಟ್ಟಿಗೆ ಅವನು ಕಾಮಿಡಿಗೆ ಶುಗರ್ ಕೊಟ್ಟು ಮಲ್ತು ಕೊಡ್ತದೆ ಅವನ ಕಾಮಿಡಿ ಜಿನ್ನಿಗಳು ಬರ್ತಾರೆ ನಂಗೆ ಗೊತ್ತುಂಟು ಸೊ ಬಲೆ ಪಿಕ್ಚರ್ಗೆ ಬಲೆ ಇಂಚ ಆಂಡಿಂದ ಪಲ್ಲೆ ಒಂಜಿ 4 ಗಂಟ ಕೂಡ ಥಿಯೇಟರ್ಗೆ ಫುಲ್ ಜನ ಬರ್ಪಿನ ಕಲ್ಚರ್ ರಿಟರ್ನ್ ಬರೋಡು ನನಗೆ ನಾವು ಮಾತಾಡಲು ಒಟ್ಟಿಗೆ ಎಸ್ ರಾಜ್ ಸಂಸ್ಥೆ ಅದಕ್ಕೆ ಮೇಲೆ ಅಂಚ ಅವಳು ಭಾರಿ ಖುಷಿ ಟುಲ್ಲ ಯಾನು ಥ್ಯಾಂಕ್ ಯು ಸೊ ಮಚ್ ಸಂದೀಪನಲ್ಲ ನಮ್ಮೊಟ್ಟಿಗೆ ನಿಕುಲ್ಲ ಬಲ್ಲೆ ಸಂದೀಪನ ಕೇಳಿ ಇಂಚ ಆತನ ಪಿಕ್ಚರ್ ಅಂದ ಒಪಿನಿಯನ್ ಮಿತ್ತು ಬರ ಥ್ಯಾಂಕ್ ಯು
ಎಂಚ ಜನಕ್ಲಿಗೆ ದಾದ ಬನೊಲಿ ಜನಕ್ಲೆ ಪನುಲಿ ಥಿಯೇಟರ್ ಬತ್ತದು ತೂಲೆ ಪಂಡು ಸಿನಿಮಾ ಬಂದು ಬನೊಲಿ ನಮ್ಮ ಫ್ಯಾಮಿಲಿ ತುಳುನಾಡದ ಫ್ಯಾಮಿಲಿ ಪನೊಲಿ 31ಗೆ ಬಲೆ 31ಗೆ ಬಲೆ ನಿಕ್ಲ ಫ್ಯಾಮಿಲಿ ಸಮೇತ ಥಿಯೇಟರ್ಗೆ ಇಕ್ಕುಲ್ ಮೂಲೆ ಉಳ್ಳ ನಿಕ್ಲೆ ಕಾತೊಂದುಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಲೆ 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 ಗೈಸ್ ಬಲೆ ಬಲೆ ಗೈಸ್ ಬಾಂಬೆಡ್ ಬರ್ಪುಂಡು ನಮ್ಮ ಸಿನಿಮಾ ಬಟ್ ಬಾಂಬೆಡ್ ನಿಕ್ಲೆಗ್ ಸಿನಿಮಾ ತೂವಾರೆ ಮಸ್ತ್ ಎಕ್ಸೈಟೆಡ್ ಮಾಡಿದೆ ಇತ್ತೇನೆ ಬರೋಡ್ ನಿಕ್ಕುಲ್ 31ಗೆ ಬೇಗ ಟಿಕೆಟ್ಸ್ ಬುಕ್ ಮಲ್ಪಲೆ ಫ್ಲೈಟ್ ದ ಇತ್ತೆ ಮೂವಿನ ಬತ್ತ ತುಯ್ಯೇರು ಪ್ರೀಮಿಯರ್ ಶೋ ತುಯ್ಯೇರು ಐದು ಬೊಕ್ಕ ಇತ್ತೆ ನನ್ನ ಜನಕ್ಲಿಗೆ ಈರ್ ದಾದ ಬನ್ಪರು ಬೊಕ್ಕ 31ಗೆ ಬರ್ರೆ ಅಂದ ಇಂಚಿನ ಇನ್ನ ಅಭಿಪ್ರಾಯ ಇಂಚ ಓಕೆ ಓಕೆ ಇನ್ನಿ ಸುಮಾರು ದಿನ ಒಂಚ ಕಾತೋನ್ ಇತ್ತು ಅದೇ ಬಂಡ ಒಂಜಿ ರಿಲೀಸ್ ಅವರ ಕಾತೋನ್ ಇತ್ತು ಐತೆ ಒಟ್ಟಿಗೆ ಪ್ರೀಮಿಯರ್ ಶೋ ಕುಡ್ಲಾಡ ಆವೊಂದು ಕಾತೋನ್ ಇತ್ತು ಬಟ್ ಇನ್ನು ಮೂಜಿ ಸ್ಕ್ರೀನ್ ಎಲ್ಲ ಭಾರಿ ಪೊರ್ಲೋಡು ಮಲ್ಲ ಮಟ್ಟ ಒಂಜಿ 1,000 ಜನ ಮಟ್ಟ ತೂಪು ಒಂಜಿ ಪ್ರೀಮಿಯರ್ ಶೋ ಮಾಡ್ತಾ ಮಾತೆಲ್ಲ ರೆಸ್ಪಾನ್ಸ್ ಒಂದು ಸ್ಟೆಪ್ ಮಿತ್ತೇ ಉಂಡು ಮಲ್ಲ ಲೆವೆಲ್ ಫಿಲ್ಮ್ ಅಲ್ದಾರೆ ಭಾರಿ ಶೋಕದ ಸಪೋರ್ಟ್ ನಮಗೆ ಆಡಿಯನ್ಸ್ ಈಗಲ ಗೊತ್ತಿಪ್ಪು ನಿಗಲ ಇನ್ನು ಪೂರ ಹಾಕಲ ರಿವ್ಯೂಸ್ ಬರ್ದಿರ್ತಾರೆ ಮಲ್ಲ ಮಟ್ಟದ ಒಂದು ಗೆಂದು ಮಾಡೋದು ಮಾತೆಲ್ಲ ಹಾಕಿ ಒಂದು ಆಶೀರ್ವಾದ ಎಂಕ್ಲೆ ಕೊರಿಯರೆ ನಾನು ಹಿಂಗೆ 31 ದೇಕ ತುಂಬು ಒಂದಿಲ್ಲ ಅದೇ ಬಂಡ ನನ್ನ ತೂಯಿನ ಮೂಲ 1% ಅದಾನ ನನ್ನ ಏತ ಲಕ್ಷ ಜನ ತೂವಾರುಂಡು ಹಾಕ್ಲಿ ಪೂರೇರಿಗಳ ನಿಖಲ್ನ ಮುಖಾಂತರ ಒಂದು ಪೂರೇರಿಗಳ ಮುಟ್ಟಾಡು ದಯಪಂಡ ಇನಿ ತೂಯಿನ ಹಾಕಲ ಒಂಜಿ ಎಂಜಿನ ಹಾರ್ಟ್ ಇರ್ದು ಒಂಜಿ ಬೈದನ ರಿವ್ಯೂಸ್ ಉಂಡದೆ ಖಂಡಿತ ಮಾತೆಗಳ ರೀಚ್ ಆಪನು ಮಲ್ಲ ಮಟ್ಟದ ಈ ಪಿಕ್ಚರ್ ಗೆಂದವನ ಚಿತ್ರ ಪೂರ ಅವಕಾಶ ಎಲ್ಲ ತುಳುನಾಡದ ಜನಕ್ಲೆಗೆ ಉಂಡೊಂದು ಈ ಸಂದರ್ಭ ಕೊಂಡ್ರು ನಿಖಿಲೆಗಿಲ್ಲ ಯಾಕಂದ್ರೆ ಸ್ಟಾರ್ಟಿಂಗ್ ಇತ್ತೆ ಮುಟ್ಟ ಕುಡ್ಲ ಒಂಜಿ ಲೈವ್ ನೆಟ್ ನಿಖಲ್ ಸ್ಟ್ರೀಮ್ ಲೈವ್ ಮಲ್ತೊಂದುಲ್ಲಾರು ಸೊ ನಿಖಿಲೆಗಿಲ್ಲ ಎಂಕ್ಲು ಸೊಲ್ ಮೇಲೂ ದೆಬ್ಬ ಎಂಕ್ಲ ಪಿಕ್ಚರ್ ಗೆಂದೊಂಡನ ಮುಲ್ಪ ಆರ್ಟಿಸ್ಟ್ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಮಾತ ಸೇರಿನ ಆಪ್ಜೈತೆ ಒಟ್ಟಿಗೆ ಜನಕ್ಲೆ ಮುಟ್ಟವನಂಚಿನ ಕೆಲಸ ನಿಖಿಲೇರ್ ಆ ಒಂದುಂಡು ಐನು ಮಲ್ತೊಂದುಲ್ಲಾರು ಸೊ ನಿಖಿಲೆಗಿಲ್ಲ ಸೊಲ್ ಮೇಲೆ ಈ ಸಂದರ್ಭ ಸೊಲ್ ಮೇಲೆ ಮಾಡೋದು ಥ್ಯಾಂಕ್ ಯು ಮೂವಿ ದ ಪ್ರೀಮಿಯರ್ ಶೋ ಆಂಡಿ ಜನಕ್ಕೆಲ್ಲ ರೆಸ್ಪಾನ್ಸ್ಲ తీయరు ಇನ್ನೊಂದು ರೆಸ್ಪಾನ್ಸ್ ಎಂಚ 31ಗೆ ಹಾಕಲಿ ನೆಂಚಿನ ಮನ್ಪೋಲಿ ಬೂಸ್ಟ್ ಮನ್ಪೋಲಿ ಬೂಸ್ಟ್ ಮಲ್ಪೇರೆ ಎಂಕ್ಲೇನ್ ಬೂಸ್ಟ್ ಮಲ್ತಾರೆ ಜನಕ್ಕಳು ಆ್ಯಕ್ಚುಲಿ ನಮ್ಮ ಮಸ್ತ್ ಸರಿ ಸಿನಿಮಾ ತೂದುಪ್ಪುವ ನಮ್ಮ ಇಂಚ ಆದುಪ್ಪುವ ಸಿನಿಮಾ ತೂದು ಜನಕ್ಕಳು ಫಸ್ಟ್ ಟೈಮ್ ತೂನಗೊಂಡದೆ ಏತು ಜನ ಒಂದು ಸ್ಟೋರಿದ ಬಗ್ಗೆ ಬಂದಿರಿ ಏತು ಎಡ್ಡ ಸ್ಟೋರಿ ಆ ಕಾಮಿಡಿದೊಟ್ಟಿಗೆ ಎಂಚ ಕೊನತಾರೆ ನಿಖಲು ಆಯ್ತಾಗ ಸಸ್ಪೆನ್ಸ್ ಆಯ್ತಾಗ ಇಮೋಷ್ನಲಿ ಟಚ್ ಆಪಿನ ಈ ಮಿಡಲ್ ಕ್ಲಾಸ್ದ ಕತೆ ಹೋಲುಪ್ಪು ಬಂದಾಗ ನಮ್ಮ ನಡುಟುಪ್ಪುನು ನಮ್ಮ ಒಂಜಿ ಪರಿಸ್ಥಿತಿನ ನಮ್ಮ ಅಂಚ ಆದುಪ್ಪು ಅವಾಗ ನಮಗೆ ಸಿರಿವಿಲ್ ಮಾಡ್ತಿಲ್ಲ ಚಾ ದುಪ್ಪು ಬಟ್ ಅವೇ ನಮ್ಮ ಫೇಸ್ ಮಲ್ತೊಂದು ಎಂಚ ದುಂಪೋಪ ನಮಗೆ ಸಪೋರ್ಟ್ ಫ್ಯಾಮಿಲಿ ಎಂಚ ಕೊರ್ಪುನು ಅವು ಮಾತ ಜನಕ್ಕೂ ಬನ್ನೋದಿಲ್ಲ ಬಾಯ್ಡ್ ಅರ್ಥ ಒಂದು ಖುಷಿ ಆಗ್ಬೋದು ಸೊ ನಮ್ಮ ಜಾನ್ವರಿ 31ಗೆ ಮಸ್ತ್ ಜನ ಬತ್ತು ತೂವೋಡು ಫ್ಯಾಮಿಲಿ ಸಮೇತ ತೂಲೆ ಎನ್ನ ಒಂಚು ಕೋರಿಕೆ ಒರಿಯೊರಿಯ ಬರ್ಪುನ ಹಿಡಿದು ಇದಮ್ಮೆ ಸಂದೀಪಣ್ಣೆ ಒರಿಯೇ ಬತ್ತನ ಆಪುಣ ಐಜ್ ಸಂದೀಪಣ್ಣ ಈ ತಕ್ಕಲ್ಲ ಒಟ್ಟಿಗೆ ಬತ್ತನ ಎಡ್ಡೆ ಆಪುಣ ಸಿನಿಮಾ ತುಯ್ಯಾರ ಅರ್ಥ ಅನ್ನದ ಅಂಚ ಬೊಕ್ಕ ಬಾಲೆಲ್ಲ ಬೊಕ್ಕ ಅಮ್ಮನ್ ಬಿಡ್ದು ಬರ್ರೆ ಅಮ್ಮನ್ ಬಿಡ್ದು ಬರ್ರಿ ಅಮ್ಮನಲ್ಲೇ ತೊಂಬರು ಅಂದತ್ತೆ ಕರೆಕ್ಟ್ ಬರಿತಿಲ್ಲ ತಗೊಳ್ ಬಿಡ್ಚು ಅಕಲ ಅಕ್ಲಾತಿಗೆ ಬರ್ತೇನೆ ನಾನು ಈ ಎನ್ನರ ಬಲ್ಲಿ ನಾನು ಅವ್ರ ರೆಸ್ಪಾನ್ಸಿಬಿಲಿಟಿ ಇನ್ನಿದ್ದು ಎನ್ನ ಥರದ ಮಿತ್ತು ಮಾಡುವೆ ನಾನು 31ಗೆ ಬರೋಡು ಎಲ್ಲ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಂದೀಪ್ ಅಣ್ಣ ಎಂಕ್ಲು ಒಟ್ಟಿಗೂ ಏಪಲ್ ಉಪ್ಪುರು ಎಂಕ್ಲು ಮಕರ ಅಲ್ಪ ಚೂರು ಥ್ಯಾಂಕ್ ಯು ಸೋ ಮಚ್ ಸಂದೀಪ್ ಅಣ್ಣ ಫೋಟೋದೆ ಪೊಡಿಗೆ ತೀರತ್ತ ಬಂದುಲೆ ನಮ್ಮ ಇನಿ ಪ್ರೀಮಿಯರ್ ಶೋ ತೂದು ಬತ್ತಾ ಅಂಚಿನ ಜನಕ್ಕಲ್ನ ಅಭಿಪ್ರಾಯ ಕೇಂಡ ಮಾತೆರೆಗಳ ಖುಷಿ ಅಣ್ಣ ಮೂವಿ ತೂದು ಅಂಚನೆ ಮಸ್ತ್ ಜನ ಎಡ್ಡೆ ಅಭಿಪ್ರಾಯನ ಕೊರಿಯರು ಮೂವಿ ನಲ್ಲ ಎಡ್ಡೆ ಅದು ಬೈದನಂದು ಬಂಡೇರು ಅಂಚನೆ 31 ನಮಕ್ ವರ್ಲ್ಡ್ ವೈಡ್ ರಿಲೀಸ್ ಆಪು ಮೂವಿ ಅವೆಲ್ಲ ಬತ್ತದ ತೂಲೆ ಮಾತೆರ್ಲ ಬಲೆ ಎಂಕುಲ್ಲ ಬರ್ಪ ನಿಕುಲ್ ಬಾಕಿ ತಕ್ಲೆಲ್ಲ ಪಲ್ಲೆ ಪೂರೆದೆಲ್ಲ ಪಲ್ಲೆ ಬತ್ತ ತೂಲೆ ಎಂಜಾಯ್ ಮನ್ಪುಲೆ ಮೂವಿ ಎಂಚೊಂಡು ಪಲ್ಲೆ ಫುಲ್ ಫ್ಯಾಮಿಲಿ ಪ್ಯಾಕ್ ಹೇ ಅಂಚನೆ ಎಂಕಲ್ನ ಕುಡ್ಲ ಕ್ರಿಯೇಟಿವ್ ಹಬ್ಬದ ಯೂಟ್ಯೂಬ್ ಚಾನಲ್ನ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುನೇನು ಮರಪೊಚ್ಚಿ ಫ್ರೆಂಡ್ಸ್ ಅಂಚೆನೆ ಎಂಕಲ್ನ ಇನ್ಸ್ಟಾಗ್ರಾಮ್ದ ಪೇಜ್ಲ ಉಂಡು ಅವೆಲ್ಲ ಫಾಲೋ ಮನ್ಪುನೇನು ಮರಪೊಚ್ಚಿ ಸೊಲ್ಮೇಲು ಬಂದುಲೆ